ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ತೊಡೆ ಮುರಾಣಿ ನಾವು ಇಂಕ್ಲ ಪುಷ್ಪರಾಜರು ತೊಡೆ ಮನಳಿದ ದುಂಪೊಬ್ಬರ ಪಾಡ್ದು ಈತುಬರ ಸೆಟ್ ಮಂತಿಡ್ದುತ್ತೇರಿ ತೊಡೈತೆ ಮನಳಿ ಫುಲ್ಲು ಚೆಗ್ರದುಲೆ ಮನಳಿ ಆತನದುಲೆ ಇಂದು ಮೂಳುದುಲೆ ಈ ಮೂಳುದುಲೆ ದುಂಪದ ರೇಟ್ ಬರೋದುಲೆ ಮನಳಿ ಈ ರೀತಿ ಆತನದುಲೆ ದೆಟ್ಟು ದನ ಕೊಯ್ಯರ ಪುರ ಭಾರಿ ಸುಲಭದುಲೆ ಈ ರೀತಿ ಕೊಯ್ಯೋಳಿ ಪಂಡ ಒಂಜಿ ಎಡ್ಡೆ ರೀತಿಯ ಕೆಲಸ ಮಂತರು ತುಲೆ ಎಡ್ಡೆ ಚೆಗ್ರದುಲೆ ಇಲ್ಲ ದನತ್ತೆ ಮನಳಿ ಆಂಡ ಇಂಚಿತ ಇಪ್ಪಳ ತುಲೆ ಮನಳಿ ಆಡದಲೆ ಆರಾಮಡ ಮೂಳೆ ಪೂರ ಕೊಯ್ಯೋಳಿ ಪಂಡ ಇತ್ತ ಚೆಗ್ರೊಂದುಂಡು ಆತೆ ತುಲೆ ದೆಟ್ಟು ತುಲೆ ಈ ಒಂಜಿ ಸೈಡ್ ತುಲೆ ತುಲೆ ಮೂಳು ತುಲೆಗೆ ಈ ಒಂಜಿ ಜಾಗಡ ತುಲೆ ಜಿಂಜ ಮನಳಿ ಆತಂಡೆ ಸೊ ಈ ಬಲ್ ಮಿತ್ತು ಬೋದು ಫುಲ್ಲು ಸ್ಪ್ರೆಡ್ ಆಪುಂಡು ಅಪ್ಪ ಒಂದು ಇಕ್ಲೆ ದಾನ ಪಂಡ ಮನಳಿ ಪೂರ ಕೊಯ್ಯರ ಪೂರ ಆರಾಮ ಆಪುಂಡು ಸೊ ಅಗ್ಲೊಂಜಿ ಅಗ್ರಿಕಲ್ಚರ್ಗೆ ಒಂಜಿ ಮೆಚ್ಚೋಡೆ ಸೊ ಈ ವಿಡಿಯೋ ಇಷ್ಟ ಅಂಡ ಇಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪೋವ ತುಲೆ ಒಂಜಿ ಕೃಷಿಕ್ ಉಪಯೋಗವಾಯಿನ ಒಂಜಿ ವಿಡಿಯೋ ಮಂತದೆ ಪಂಡ ಈ ರೀತಿ ಎಲ್ಲ ಮನ್ಪೊಡಿ ಒಂಜಿ ಸಾಧನೆ ಮಂತರಾಗ್ಲಿ ಸೊ ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪೋವ ಬಾಯ್ ಬಾಯ್.